ಹಾಯ್ ಹಲೋ ನಮಸ್ಕಾರ ದೇವಲೋಕ ಚಾನಲ್ ತೂಪುನ ಮಾತೆರೆಗ್ಲ ಕೊಡೋರ ಸ್ವಾಗತ ಇನಿ ಕೊಡೊಂಜಿ ಹೊಸ ವಿಡಿಯೋದೊಟ್ಟಿಗೆ ಅನ್ನಿಕ್ಲೆದ್ರು ಬರೋದಿಲ್ಲ. ಬಂಟ್ವಾಳ ತಾಲೂಕುದ ಅಮ್ಟೂರು ಗ್ರಾಮಡ್ ಒಂಜಿ ಜೇನು ಪತ್ತೆರೆ ಎಂಕುಲು ಇತ್ತೆ ಪೋನುಲ್ಲ ಎಲ್ಲ ಅರವತ್ತೆ ರಕ್ಷಣೆ ಒಟ್ಟಿಗೆ ಎಂಕುಲು ಇತ್ತೆ ಪೋದು ಒಂಜಿ ನಮ್ಮ ಪೆಟ್ಟಿಗೆಡ್ ಐನು ಕುಲ್ಲಾದು ಬರ್ರೆ ಅಂತ ಪಿದಾಡ್ದ ಒಂದು ಜೇನು ಪೆಟ್ಟಿಗೆ. ಆ ಜೇನು ಪತ್ತದು ಈ ಗೂಡುದಲ್ಲೇ ಕುಲ್ಲ ಎರಡು ಬಾರಿ ಮಲ್ಲ ಕಾಡದ ನಡುಟು ಪೋಂದಲ್ಲ ಎಂಬುದು ಇತ್ತ ಎಂಕ್ಲು ಅಮ್ಟೂರ್ದ ಒಂಜಿ ಜೇನು ಉಪ್ಪುನ ಜಾಗೆಗೆ ಬೈದ ಇಲ್ಲದ ಜಾಲ್ಡ್ ಕನಕ್ ರಾಶಿ ಪಾಡ್ದಿನೆಟ್ಟು ಬತ್ತದು ಜೇನು ನೊಣ ಬತ್ತದು ಗೂಡು ಕಟ್ಟದನು ನೇನಿತ್ತೆ ಬತ್ತದು ನಮ್ಮ ಪೆಟ್ಟಿಗೆಗೆ ಪಾಡರಂಡು ಸುರುಕು ನಮ್ಮ ನೆಟ್ಟು ರಾಣಿ ನೊಣನು ಕಂಡು ಬತ್ತೋಡು ರಾಣಿ ನೊಣ ತಿಕ್ಕಂಡ ಆರಾಮಂಡು ಇಡೀ ಗೂಡುನೆ ನಮಕ್ ನಮ್ಮ ಪೆಟ್ಟಿಗೆದಲ್ಲ ಸೇರಾಯರಾಪುಂಡು ಒಂದು ತುಡುವೆ ಜೇನತ್ತು ದಾಯಪಂಡ ಒಂತೆ ಆರೆಂಜ್ ಕಲರ್ಡ್ ಉಂಡು. ತುಡುವೆ ಜೇನು ಮಂಜಲ್ ಕಲರ್ ಉಪ್ಪುನು ಅಂಚದ ನೇನು ಪತ್ತುನು ಬಾರಿ ಡೇಂಜರ್ ಒಂದು ಮಸ್ತ್ ತುಚ್ಚಿಂಡ ಜೀವಗ್ಲ ಅಪಾಯ ಉಂಡು. ಅಂಚದ ಪುನಗ ನೇನು ಸೇಫ್ ಆದ್ ಬೇತ ಕಡೆಗೆ ಶಿಫ್ಟ್ ಪಂಪುನ ಪಂದು ಆಲೋಚನೆ ಮಂತೊಂದುಲ್ಲ. ಇಲ್ಲದ ಕೈತಲ್ಲಿ ಎತ್ತಂಡಲ ಡೇಂಜರ್ ಜೋಕುಲು ಅಂಚಿಂಚಿ ಪೋನಾಗ ನೇನು ಮಿನಿ ದಲ್ಲ ನೆಕ್ಕಿದಲ್ಲ ತೊಂದರೆ ಅಂಡ ಅಟ್ಯಾಕ್ ಮಂತಂಡ ಸಮಸ್ಯೆ ಆಪುಂಡು. ಅಂಚಾದ ನೇನು ಚೂರು ದೂರ ಗುಡ್ಡೆಗೊಂದು ದೀಪುನ ಎಡ್ಡೆ ತುಳುಟು ನೆಕ್ ಕೊಲ್ಚೆ ಅಂತ ಪಂತೇರು ಇಂದು ಸಾಂಖ್ಯರ ಮತ ಅತ್ತು ಯೋಗ್ಯವಾಯಿನ ಅತ್ತು ಏರಿ ಫುಲ್ಲು ಶೇಕ ಒಂದುಂಡು ಮತ್ತು ಬೂರ್ನ ಲಕ್ಷಣ ತೋಜೊಂದುಂಡು ಮಸ್ತ್ ಡ್ಯಾಮೇಜ್ ಆತನು ಕನ್ನಡಗ ಅವು ಕೊಡಿಟ್ಟು ಕಟ್ಟದ ಬಾರಿ ಭಂಗ ಆತನು ಬಳಿಪುಲ ಪೆಟ್ಟುತ್ತಲೇ ಎಂಚತ್ತುಂಡು ರಕ್ಷಣ ಓಟ ಎಂಕುಲು ತುಡುವೆ ಜೇನು ಬಂದು ಐನು ಪೆಟ್ಟಿಗೆ ಹಿಡ್ಕೊಳ್ಳಾರ ಕನೇರ ಪೋದಿತ್ತ ಪತ್ತೊಂದು ಬರ್ರೆ ಅಂಡ ಅಡೆ ಪೋತುನಾಗ ಐತ ಡೌಟ್ ಬತ್ತದು ಕೆಲವರಡೆ ಕೇಂಡ ಅವು ಆ ಜೇನು ಅಂದ ತುನಾಗ ಅವು ಕೋಲ್ ಜೇನು ಬಂಡೇರು ಅಂಚಂದು ಅರ್ನ ಇಲ್ಲದ ಜಾಲ್ಡಿತ್ತಿನದ ಐನು ಕೊನ ಒಂದು ಎಂಕ್ಲೆ ಉಪಾಯ ಜೇನು ಐನು ದೂರದ ಒಂಜಿ ಗುಡ್ಡೆಗೊಂದು ದೀಲಿ ಪಂದಕ್ಕೆ ರಿಕ್ವೆಸ್ಟ್ ಮಾಡ್ತಾರೆ ಅದಕ್ಕೋಸ್ಕರ ಎಂಕುಲು ಐನು ಪತ್ತೊಂದು ಪೋದು ಒಂಜಿ ಗುಡ್ಡೆಗೆ ದಿಯರೆ ಕೊನೆಯ ಮಿಡ್ಲೆಡ್ ಮಿನಿ ಕೂಡು ಕಟ್ಟದಿತ್ತಂಡ ಐನು ಅಂಚೆನೆ ಆಮೆಟಮೆಂಟ್ ಕಬ್ಬಕ್ಕೆ ತಿಕ್ಕದು ಎಂಚೆಲ್ಲ ಸೇಫ್ ಮಂತದ್ದು ದಿವಲಿತ್ತನು ಅಂಡ ಅವು ಕೊಡಿಟ್ಟು ಕಟ್ಟಿನ ಆದ್ರೆ ಐನು ವಾ ಗೆಲ್ಲೆಡ್ಲ ದಿಯರ ಎಂಕ್ಲೆಗೆ ಕಷ್ಟ ಅಂತ ಅಂಚ ಚೂರು ದುಂಪಿರ ಅಂಟ್ನಾಗ ಐಕೆ ಚೂರು ಡ್ಯಾಮೇಜ್ ಆಡ ಅಂಚದವು ಅಟ್ಟಿ ಬೂರ್ನಾಗ ಚೂರು ಜೇನುಲ ಅವತಾರ ಅಟ್ಟನು ಕೈಕ್ ಜೇನು ತುಚ್ಚಿದಿಂತಲೇ ಆಯ್ತಾ ಮುಳ್ಳು ಊರಿದ ಕೈ ಕೂಡ ಹೋದು ಐನಿತ್ತೆ ಎಂಕ್ಲೈನು ಪತಂದು ಬರ್ರೆ ಸಾಮಾನ್ಯವಾದ ಸಾಂಖ್ಯರ ಯೋಗ್ಯವಾಯಿನ ತುಡುವೆ ಜೇನದ ಎರಿ ಅವು ಸ್ಲೈಸ್ ಕೇಕ್ದ ಸ್ಲೈಸ್ದಲ್ಲ ಕಪ್ಪುಂಡು ಸುಮಾರು ಐಟ್ ಎಂದು ಉಪ್ಪುಂಡು ಏರಿ ಉಪ್ಪುಂಡು ಒಂದು ನೆಟ್ ತುಲೆ ಒಂಜೇ ಏರಿ ದಪ್ಪ ಅದಪ್ಪುನು ಒಂಜೇ ಸಿಂಗಲ್ ಏರಿ ಬೊಕ್ಕ ಕಲರ್ಲ ಅಂತೆ ಮಂಜಲ್ ಟೈಪ್ ಉಂಡು. ತುಡುವೆ ಜೇನದ ಏರಿ ಬೊಲ್ದು ಕಲರ್ ಉಪ್ಪುಂಡು ಅಂಚದ ಪುನಗ ಇಂಚಿನ ಮತ ಕಂಡೀಷನ್ ನಮ್ಮ ದಾಲ ತೂವಂದೆ ಪತ್ತಂದೆ ಒಟ್ಟರಸಿಬೋದು
ಕೈಪಾಂಡ ಜೀವಾಗ್ಲ ಬಾರಿ ಅಪಾಯ ಉಂಡು. ಈ ಮಾತ ಮಾಹಿತಿನ ಗಮನ ಹಿಡ್ದಿದ್ದು ಜೇನು ಪತ್ತುನ ವೇಲೆಗ್ ನಾವು ಪೋಡು. ಮಾತೆರ್ಲ ವೀಡಿಯೋನ ಲೈಕ್ ಮನ್ಪಲೆ, ಶೇರ್ ಮನ್ಪಲೆ, ಅಂಚನೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪಲೆ. ಧನ್ಯವಾದಗಳು.